ಚಂದ್ರಮೌಳೀಶ್ವರ ಅನಂತೇಶ್ವರ ದೇವರನ್ನು ವಂದನೆ ಮಲ್ತೊಂದು ಶ್ರೀಕೃಷ್ಣ ಪರಮಾತ್ಮಚ್ಚಿನ ಮುಖ್ಯ ಪ್ರಾಣ ದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಪರಮ ಪೂಜ್ಯ ಶಿರೂರು ಸ್ವಾಮಿಲು ಜನ್ಮ ನಕ್ಷತ್ರದ ಈ ಐಸರ ಪರ್ಬಡು ಪುಚ್ಚಿತಿನ ಪೊರ್ತುಡು ಬೆತೆ ಬೆತೆ ಕಡೆಟು ಪುಂಚಿತಿನ ಕುಸಾಲದ ಕಲಾವಿದರನ್ನು ಒಂಜಿ ವೇದಿಕೆಡು ಕೂಟು ಪಾಡೊಂದು ಒಂಜಿ ಕುಬಲದಡಿಟ ಅಕಲ ಕುಸಾಲನ್ನು ತೋಜ ಒಂದು ಲೋಕಡೊರ್ಮೆ ಅವೇನು ತೆರಿಪವನಂಜಿ ಪೆರತನ ಮಲ್ಪೊಡು ಪಂಪಿನ ಅಂಗಲಪು ದಿವೊಂದು ಗುಂಡು ಮಲ್ದಿಚ್ಚಿತಿನ ಬಲೆ ತೆಲಿಪಾಲೆ ಶಿರೂರು ಶ್ರೀ ಸ್ಪೆಷಲ್ ಈ ವಿಶೇಷ ಕಾರ್ಯಕ್ರಮಗೂ ಬತ್ತು ಸೇರಿದಿಚ್ಚಿತಿನ ಪರಮ ಪೂಜ್ಯ ಶಿರೂರು ಸ್ವಾಮಿಲೇನ ಅಂಚನೆ ಪರಮ ಪೂಜ್ಯ ಪರ್ಯಾಯ ಕಾಣಿಯೂರು ಮಠಾಧೀಶರೇನ ಶ್ರೀ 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 ವಿದ್ಯಾವಲ್ಲಭ ತೀರ್ಥ ಶ್ರೀಪಾದರೇನ ವಂದನೆ ಮಲ್ತೊಂದು ಇನ್ನಿತ್ತ ಈ ಲೇಸಿಗೆ ನಿಗಲಿನ ಮಾತೆರನ್ನ ಮೋಕೆಡೆದುಕೊಂಡೊಂದಲೆ ಒಂದು ಶಿರೂರು ಸ್ವಾಮಿನ ಜನ್ಮ ನಕ್ಷತ್ರದ ವಿಶೇಷವಾಯಿನ ಒಂಜಿ ಬಲೆ ತೆಲಿಪಾಲೆ ಕುಸಾಲದ ಪಂತ ಎಡುಮ ಕೂಟದ ಕುಲು ಈ ಒಂಜಿ ಪಂತೋಡು ಪಾಲ್ಪಡೆತೇರು ತೀರ್ಪು ಪೀಠದ ಬತ್ ಮುಡ್ತಾತೇರು ಈ ಕೂಟದ ನಿಜ ಗುರುಕಾರನ ವಿಜಯನಾಥ ವಿಠಲ್ ಶೆಟ್ರ್ ಅಂಚನೆ ಡಾಕ್ಟರ್ ಶಿವಶರಣ್ಯ ಶೆಟ್ರ್ ಅಕಲೆಲ್ಲ ನಿಕಲ ಮಾತೆರ ಪ್ರವಾದ ಮೋಕೆಕೊಂದಲೆ ಬಂದಲೆ ಈ ಒಂಜಿ ಲೇಸು ಮುಲ್ಪ ಉಂಡ ಒಡ್ಡಲ ಸುಮಾರು ಜನತ ಸಹಕಾರ ಉಂಡು ಕೇನ್ ಪ್ರಾಪರ್ಟೀಸ್ ಉಡುಪಿದ ಈ ಕೇನ್ ಪ್ರಾಪರ್ಟೀಸ್ ಅಕಲ ಸೆರೆನಿಟಿ ಬೊಕ್ಕ ನಿಲಯ ಪನ್ಪಿಚ್ಚಿತಿನ ಯೋಜನೆ ಈಗಲೇ ಮಾತೆರೆಗಳು ಗೊತ್ತೇ ಉಂಡು ಎಡ್ಡೆ ರೀತಿದ ಇಲ್ಲು ಬದುಕನ ಎಡ್ಡೆ ಬಿಲೆಟ್ ಅಗುಲು ಎಡ್ಡೆ ಜಾಗಡ್ ಕೊರೊಂದುಲೆರು ಅಂಚನೆ ರೀಗಲ್ ಡೆವಲಪರ್ಸ್ ಉಡುಪಿದ ಮಣಿಪಾಲದ ಅನಂತನಗರಡು ರೀಗಲ್ ವುಡ್ಸ್ ಪನ್ಪಿಚ್ಚಿತಿನ ಯೋಜನೆ ಉಂಡು ರಡ್ ಮೂಜಿ ಈ ಬೆಡ್ರೂಮ್ದ ಫ್ಲಾಟ್ಲು ಎಡ್ಡೆ ಬಿಲೆಟ್ ಅಲ್ಪ ಜನಕ್ಲೆಗ್ ತಿಕ್ಕೊಂದುಂಡು ಅಂಚನೆ ನನ್ನ ಸುರತ್ ಕಲ್ದಂಚಿ ಮೋನೆ ಪಾಡ್ತೋಡು ಅಲ್ಪ ಸಿಟಿ ಬಿಲ್ಡರ್ಸ್ ಆ್ಯಂಡ್ ರಿಯಲ್ ಎಸ್ಟೇಟ್ ಉಂಡು ಅಕಲ್ಲ ಸಿಟಿ ಗಾರ್ಡನ್ ಪಂಪಿನ ಒಂಜಿ ವಿಶೇಷವಾಯಿನ ಒಂಜಿ ಯೋಜನೆಲ ಉಂಡು ಐತ ಒಟ್ಟು ಪ್ರತ್ಯೇಕವಾಯಿನ ಇಲ್ಲುಲ ಅಕಲು ಕಟ್ಟದು ಕೊರೊಂದುಲ್ಲ ರಂಚನೆ ಮಾತಾ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಮೊಕ್ಕಲ ವಿಶೇಷ ದಾದ ಪಂಡ 14 ಲಕ್ಷಗಳು ಒಂಜಿ ಫ್ಲಾಟ್ನ ಕೊರ್ರೆ ಸಾಧ್ಯ ಉಂಡು ಪಂದ ತೆರಿಪಾದು ಕೊಡ್ತಿನ ಅಕಲು ಮಾತಾ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಐತ ಒಟ್ಟುಗು ಸಹಕಾರ ಮಲ್ದಿರು ಅರುಣ ಮಸಾಲ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮಕ್ಕಳಿಗೆ ಮಾತೆರ್ಗಲ ಸೊಲ್ಮೆ ಸಂದಾದ ಇನಿತ್ತ ಈ ಎಗ್ಗೆಡು ನಮ್ಮ ಮಾತೆರೆಲ್ಲ ತೆಲ್ಪಾರೆ ಕೊಡಿಕಾಡು ಒಂದುದೇರು ಕಾಮಿಡಿ ಕಂಪನಿ ಏ ಮಕ್ಕಳ ವಿಚಾರ ದಾದ ಪಂಡ ಖಂಡನೆ ಬಡಿದಿನ ನ್ಯಾಯ ಪೊಲೀಸ್ ಸ್ಟೇಷನ್ದ ಮುಟ್ಟು ಮಿತಾರ್ನಗ ದಾದಾ ಪುಣ್ ತೂಕ ಕಾಪುಗ ಎದುಕೊನ್ಗ ಕಾಮಿಡಿ ಕಂಪನಿ ಏ ವರ್ಷೋಡು 355 ಡ್ಯೂಟಿ ಮಲ್ತದು 36 ಎನ್ಕೌಂಟರ್ ಮಲ್ತದು ಕರ್ತವ್ಯನೇ ದೇವೇರು ಪಂಡದು ಎನ್ನದು ಸರಕಾರ ಕೊರ್ಪುನ ಸಂಬಳನೆ ಪ್ರಸಾದ ಪಂಡದು ಎನ್ನದು ಸ್ವೀಕಾರ ಮಲ್ಪನಂಚಿದ್ರು ಎನ್ನಂಚಿನ ದಕ್ಷ ಪ್ರಾಮಾಣಿಕ ಪೊಲೀಸ್ ಆಫೀಸರ್ಗೆ ಕಿರುಕುಳ ಬೊಡೆದಿಡ್ದು ಕಿರುಕುಳ ಇನಿ ಬುಡ್ ಪೂಜಿ ಇನಿ ರಡ್ಡೆಟ್ ಒಂಜಿ ಆವೋಡಿ ಅಲ್ಲನೆ ಫೋನ್ ಬರ್ತದೆ ಓ ದೇವರೇ ಇನಿ ಕೆರ್ಪಲ್ಲ ಅಂದೆ ನಾನು ಬುಡ್ಪುಜಿ ಆಂಡಲ ಇನಿ ಬುಡ್ಪುಜಿ ಹಲೋ ತಾನೆ ಅಂದಂದು ನಿಕ್ಕೆಂಚ ಗೊತ್ತಾಯ್ನಿ ನಿನ್ನನೇ ವಿಷಯ ಬಾತಿರಂತೀನಿ ಇದು ಯಾನ್ ಎನ್ನನೇ ವಿಷಯ ಬಾತಿರಂತೀನಿ ಆವು ಮಾರ ಇದೆ ಪೊಲೀಸ್ ಸ್ಟೇಷನ್ಗೆ ಎತ್ತು ದಿನ ಆತ್ರ ಯಾನು ಬಯ್ಯಾಗ ಬೇಗ ಬರ್ತನ ಆಂಡತ್ತ ಇನ್ನು ಸೊರೆದಾದ ಆಂಡ್ ಬಯ್ಯಾಗ ಬೇಗ ಬರ್ತೆ ಆಂಡತ್ತ ಓಕೆ ಒಂದು ಬಯ್ಯಾಗ ಅಟಿಲ್ದಾದ ಮಲ್ಪ ಸಂಘ ಬಸನ ಒಂಜಿ ಕೆಲಸ ಅಲ್ಪು ಈ ತಿಂದದ ಜಪ್ಪು ಯಾನ್ ಬನ್ನಾಗಂತ ಲೇಟ್ ಆಪು ಇದ್ರೆ ಇಂಚಿನ ಬೊಡೆದಿ ಬೋಡ ಹಲೋ ಹಲೋ ಸಲಾಂ ಸರ್ ಸೆಕ್ಯೂರಿಟಿ ಸರ್ ಸೆಕ್ಯೂರಿಟಿ ಅನ್ ಸರ್ ತಾನೆ ಇನ್ನ ಬೊಡೆಜಿ ಕೋರಿ ಕೊಣರೆ ಪಂತೀನಿ ಸರ್ ಅಂಚ ಕೊಣ ಇದೆ ಸರ್ ಅವರ ಉಲಾಯಿ ಕೊಣಲ್ಲ ಸರ್ ಎನ್ನ ಬೊಡೆಜಿ ಆತ ಕೋರಿಕನ ಬಂತೀನಿ ಕೊನೋದು ಬೊಡೆಜಿರಾನೆ ಕೊರು ಯಾನ್ ಮೂಲ್ ಡ್ಯೂಟಿ ಡುಲ್ಲ ಎಂಚಿನ ಸರ್ ಈರ್ನ ಬೊಡೆಜಿಲ ಇತ್ತೆ ಇಲ್ಲೋದಲ್ಲ ಪೋಯಿನ ತುಯ್ಯ ಸರ್ ನಿಕ್ ಬಾಸೆಜ್ಜ ಮಾರ ಪಂಡ ಯಾನ್ ಡ್ಯೂಟಿ ಡುಲ್ಲ ಪಂಡ ನಿಕ್ ಅರ್ಥ ಅಪ್ನಜ್ಜ ಸರ್ ಅಂಚನ ಒಂಜಿ ವಿಷಯ ಸರ್ ತಾನೆ ಇರ್ನ ಇಲ್ಲದೊಲೈ ಬೊಡೆಜಿಲ ಬೇತೆ ಏರ್ಲ ಉಲ್ಲೇರು ಸರ್ ವಾಟ್ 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 ಎನ್ನ ಬೊಡೆಜಿನೊಟ್ಟಿಗೆ ಎನ್ನ ಇಲ್ಲದುಲ್ಲ ಏರ ಉಲ್ಲೇರ ಇತ್ತೆ ಎಂಕ್ ಸಂಕಪಸನ ತಿನ್ಪ ಪಂಡದು ಪೋದೋಲ್ ಚಕ್ಕಂದ ಗೊಬ್ಬೊಂದುಲ್ಲ ಲತ ಒಂಜಿ ಕೆಲಸ ಅಲ್ಪು ನಿನ್ನಡ ಪಿಸ್ತೂಲ್ ಉಂಡತ ಉಂಡು ಸರ್ ಒಂಜಿ ಕೆಲಸ ಅಲ್ಪು ಎನ್ನ ಇಲ್ಲದುಲ್ಲ ಇಪ್ಪೋ 2 ಜನಕ್ಲ ಶೂಟ್ ಮಲ್ಪು ಶೂಟ್ ಮಂತ್ ಸರ್ ಮಲ್ತಾನ ಎನ್ನಲೆ ಕೊಡು ಕೂಡ 2 ಗುಂಡು ಬಿಡು ಗುಂಡು ಖಾಲಿ ಸರ್ ಸರ್ ಪುನಃ ದಾದ ಮಲ್ಪಡು ಸರ್ ಪುನಃ ಒಂಜಿ ಕೆಲಸ ಅಲ್ಪು ನಮ್ಮ ಇಲ್ಲ ಪಿರೌಡು ಸುದೆ ಉಂಡತ ಪುನೋನು ಕೊನೋದು ಸೀದಾ ಸುದೇಕ್ ದಕ್ ಎಂಚ ಸರ್ ಪುನೋನು ಕೊನೋದು ಸೀದಾ ಇಲ್ಲ ಪಿರೌದ ಸುದೇಕ್ ದಕ್ ಸರ್ ಇರ್ನ ಇಲ್ಲದ ಪಿರಾವು ಸುದೆ ಇಚ್ಚಿ ಸರ್ ಎಂಚ
ಗುಡ್ಡೆ ಮಾತ್ರ ಉಪ್ಪುನಿ ಸರ್ ಸುದ್ದಿ ಇಚ್ಚಿ ಸರ್ ಸುದೇಜಿ ಗುಡ್ಡೆ ಮಾತ್ರ ಉಪ್ಪುನ ರಾಂಗ್ ನಂಬರ್ ಮಾರ ಫೋನ್ ದಿಲ್ಲ ನನ್ನ ಏನೇನು ಕೆರಿಯರ್ ಅಂಗಡಿ ಓಪನ್ ಮಾಡ್ತಾರೆ ಪುರ್ಸೊತ್ತಿ ಜಿಪ್ಪುಲೆ ಕಾಂಡ ಈತು ಪೊರ್ಲುದ ಗಿರಾಕಿ ಸರ್ ಕಲ್ಲು ಕಲ್ಲು ಕುಲ್ಯಾರ ಪಣಿಯಾರ ಪುರ್ಸೊತ್ತಿಜಿ ಓಲೊಂದಿಜ್ಜಿ ಕುಲ್ಲುನೇನಾ ಈರ್ ಕುಲ್ಲರ ಪಂಡರ್ ಯಾನ್ ಕುಲ್ಲಿಯೇ ಅಂಚೆಂಚಿ ತೋಡು ಮಾರ ಇದೆ ಕುಲ್ನಾಗ ದಾನೆ ಬತ್ತಿಂದಾನೆ ಸರ್ ಆ? ಎಂಕ ಡೈವರ್ಸ್ ಬೋರ್ಡ್ ಸರ್ ಎಡ್ಡ ವಿಷಯ ಅಂಡತ್ತ ಟ್ರೇಲರ್ ರಿಲೀಸ್ ಆಪುನೆಡ್ ದುಂಬೆ ಪಿಕ್ಚರ್ ಫ್ಲಾಪ್ ಮಾಲ್ ಪಾತಾ ಮಾರ ಇದೆ ಓಟೆಗ್ ಡೈವರ್ಸ್ ಕೊರ್ಪುನಿ ಸುರು ಎಂಕಲ ಲವ್ ಆವಡು ಐದು ಬಕ್ಕ ಒಂತೆ ದಿನೊಟ್ಟು ಯಾನಿ ನನ್ನ ಮತ್ ಮ್ಯಾಪ ಐದು ಬಕ್ಕ ಒಂತೆ ದಿನೊಟ್ಟು ಬೋಡ ಡೈವರ್ಸ್ ಕೊರ್ಪ ಛೇ ಆ? ಅಂಚ ಪಣ್ಣತ್ ಸರ್ ಬೊಕ? ಎಂಕ ಎನ್ನ ಕಂಡನೆಡ್ದು ಡೈವರ್ಸ್ ಬೋರ್ಡ್ ಸರ್ ಓ ಅಂಚನ ನಿಕ್ಕಿತೆ ಮದ್ಮೆ ಆತಂದು ಆತನ್ ಸರ್ ಅವೇ ಕರ್ಮಗತ್ತ ಎನ್ ಡೈವರ್ಸ್ ಕೇನು ನೀ ಉಪ್ಪಾಡು ಆ, ದಾನೆ ಡೈವರ್ಸ್ ರೀಸನ್ ದಾನೆ ಕಾರಣ ದಾನೆ ಈ ಮದ್ಮೈನೇ ರೀಸನ್ ಸರ್ ಸರ್ ಆ? ಎನ್ನ ಕಂಡನೆಗುಂಡತೆ ಆ. ಎನ್ನ ಮಿತ್ತು ಚೂರ್ಲ ಮೋಕೇಜಿ ಸರ್ ಅಂದ? ಈ ಆಪತ್ತುಂಟಲ್ಲ ಕೋಪನೆ ಸರ್ ಅಂದಾಜಾಂಡ್ ದಾದೆ. ಇನ್ನ ಪ್ರಾಬ್ಲಮ್ ಏನ್ ಅಂದಾಜಾಂಡ್ ಇಂಚಿನ. ಆ ಪ್ರಾಬ್ಲಮ್ ಅನ್ಲ ಮುದ್ದೆರಡು ಪತ್ತು ನಂಚಿನ ಇನ್ಸ್ಪೆಕ್ಟರ್ ಅನ್ ಗೊತ್ತಾನತ ಅಂದೆ. ನಿನ್ನ ಖಂಡನಾಗ ನಿನ್ನ ಮಿತ್ತು ಮೋಕೆನೆ ಇಜ್ಜತ ಇಜ್ಜಿ ಸರ್ ಯಾಪತ್ತುಂಡಲ ಕೋಪನೆತ ಕೋಪನೆ ಸರ್ ನಿನ್ನ ಪ್ರಾಬ್ಲಮ್ ಹೆಂಗ್ ಗೊತ್ತಾನ ದಾದ ಪನ್ಲೆಗೆ ನಿಕ್ ಜೋಕ್ಲಿ ಇಜ್ಜತ ಏರ್ ಪನ್ನಿ ಮೂಜಿ ಜೋಕುಲುಂಡು ಸುರುತ ಏ ವರ್ಮನೆಟ್ ಬಕ್ಕ ನಡುವನೆ ಆಯ ಆಜಿನೆಟ್ ಬಕ್ಕ ಆ ಕೇರಿದಾಲ್ ಆಲ್ ಮೂಜಿನೆಟ್ ಸರ್ ಬೊಕ ಇತ್ತೆ ಪಂಡ ಖಂಡನಾಗ ಮೋಕೆನೆ ಇಜ್ಜಿ ಯಾಪತ್ತುಂಡಲ ಕೋಪ ಅಂದ್ ಅವಾರು ಅಪ್ಪಗ ರಾಜಿ ಅರೆ ಬರೊಂದಿತ್ತೇರ್ ಸರ್ ಆಲೆ ಕೊಡಿತ್ತೆ ಕೂಡ ಅಂಚನೆ ರಾಜ ಅವಲೆತ ಕೂಡ ಅಂದ್ ಸಾಧ್ಯ ನಿಜ ಸರ್ ಆ. ಆಪು ನಿಜ ಸರ್ ನಾನೇ ಅಂದೆ. ಆ ಜನಕ್ ಬೇತೆ ಪೊಂಜೊಗ್ಲೊಟ್ಟಿಗೆ ಅನೈತಿಕ ಸಂಬಂಧ ಉಂಡು ಸರ್ ಅವು ಇವ ಆಧಾರೋಡು ಪನ್ಪ ಸರ್ ಆ. ಆ ಜನ ಯಾಪತ್ತುಂಡಲ ಆ ಫೇಸ್ಬುಕ್ ಇಡ್ಲ ಆ ವಾಟ್ಸಪ್ ಉಪ್ಪುಂಡು ಸರ್ ಇಲ್ಲ ಉಪ್ಪುನೆ ಇಜ್ಜಿ ಅಯ್ಯೋ ಅಂಚತ್ತು ಸರ್ ಆ ಮೊಬೈಲ್ ಉಪ್ಪುಂಡು ಸರ್ ಆ, mobile ಡ್. ಅಂದು ಸರ್ ಪೊಕೊಂಜಿ ಚೇ ಸರ್ ಯಾನ್ ಆ ಜನ ಕುಂಡತೆ ಫೇಸ್ಬುಕ್ ಫ್ರೆಂಡ್ ರಿಕ್ವೆಸ್ಟ್ ಕಡ್ಪುಡ್ದು ರಡ್ಡು ವರ್ಷ ಅನ್ ಸರ್ ಆ ಜನ ಎನ್ನ ಫ್ರೆಂಡ್ ರಿಕ್ವೆಸ್ಟ್ ನನ್ನಲ್ಲೇ ಅಕ್ಸೆಪ್ಟ್ ಮಾಡ್ತಿದ್ದೆ ಸರ್ ಹಲೋ ಎಕ್ಸ್ಕ್ಯೂಸ್ ಮೀ ಫೇಸ್ಬುಕ್ ಫ್ರೆಂಡ್ ಆಯ್ಬೇಕ ಬೊಡೆಜಿ ಆಪುನಿ ಬೊಡೆಜಿ ಆಯ್ಬೇಕ ಕೂಡ ಫ್ರೆಂಡ್ ಆಪುನ ಆಪರ್ ಹೆಂಗ್ ಗೊತ್ತಿದ್ದೆ ಸರ್ ಆ ಕಂಡ ನಿಂಗ್ ಬರ್ಚಿ ಎಂಕ ಡೈವರ್ಸ್ ಬೋರ್ಡು ಆಲೆ ಕೊಡಿ ಯಾನ್ಲ ಒಂಜಿ ಡೈವರ್ಸ್ ಕೊರ್ಪುನ ಇಡ್ಡೆ ಸರ್ ಎಂಚಾಂಡಲ ಮಲ್ತದ್ದು ಮೊಲ್ನ ಅಡ್ರೆಸ್ ಒಂಜಿ ನಾಡ್ದೆ ಪೋಡು ಇದು ಪಂಡಿಲಕ್ಕ ಇವೋಲುಂತ್ವ ಯಾನ ಸರ್ ಎನ್ನ ಕಂಡನೊಟ್ಟಿಗೆ ಸರ್ ನಿನ್ನ ಖಂಡ ನೀವೋಲುಂತ್ವೆ ಎನ್ನೊಟ್ಟಿಗೆ ಸರ್ ಅಂಚತ್ತು ನಿಕುಲ್ ರಾಜ್ಯಾನ್ಲ ಒಟ್ಟಿಗೆ ಒಲುಂತ್ವಾರ ಎಂಕ್ಲ ಇಲ್ಲಲ್ಲ ಸರ್ ಅಂಚತ್ತು ಮಾರ ಇದೆ ಪಕ್ಕ? ನಿಕ್ಲ ಇಲ್ಲು ಓಲು ಎಂಕ್ಲ ಇಲ್ಲ ಸರ್ ಎಂಕ್ಲ ನಿರಕರತೆ ಇಲ್ಲದ ಎದೂರೆ ಸರ್ ನಿನ್ನ ನಿರಕರತಾನ ಇಲ್ಲು ಓಲು ಮಾರ ಇದೆ ಪಂಪೆ ಸರ್ ಇರಿಂಚ ಬುಲ್ಪೊಚ್ಚಿ ಸರ್ ಹೌ. ಎಂಕ್ಲ ನಿರಕರತೆ ಇಲ್ಲ ಸರ್ ಎಂಕ್ಲ ನಿರಕರತೆ ಇಲ್ಲ ಎಂಕ್ಲ ಇಲ್ಲದ ಪಿರೌಡೆ ಸರ್ ಕೇಂಡಲ ಅಡ್ರೆಸ್ ಬಾಯ್ ಬಿಡು ಪೂಜಲತ್ತ ಮೂಲಿ ಸೈಪು ಈ ಮಾರಿ ಎನ್ನ ಕಂಡನ್ನ ನಡೆ ಬರ್ತೀನಿ ದಾದಾ ಬಿಡುತ್ತೆ ಪೊಲೀಸ್ ಸ್ಟೇಷನ್ ಅತ್ತೆ ಅತ್ತ ಅತ್ತೆ ಕುಡೋರ ತತ್ತೇನತ್ತ ಏಯ್ ಲೆಕ್ಕ ಲೆಕ್ಕ ಅಂಡಿ ಲೆತ್ತಿಲ ಕಾಯಿನತ್ತು ಲೆತ್ತಿನ್ಯಾನು ದೇಂಚಿನ ಒಂದು ಲಲಿತ ಕಲಾಡಿಸ ಕುಂಟು ಏಯ್ ಲಲಿತ ಕಲಾಡ್ಸತ್ತು ಕುಲ್ಯಾಡಿ ಕಾಡ್ಸ್ತ ಪೀಸ್ತೆತ್ತು ಪೊಲ್ಲಾದಿನಿ ಇಂಚುವಲ ದೇಂಚಿನ ಅಂದಕ್ಕೆ ನಾನು ಪೊಲೀಸ್ ಪೊಲೀಸ್ ದೇಂಚಿನ ಪೊಲೀಸ್ ಸ್ಟೇಷನ್ ಪೊಲೀಸ್ ಸ್ಟೇಷನ್ ಪೊಲೀಸ್ ಸ್ಟೇಷನ್ಗೆ ಬರ್ತದ್ದು ಪೊಲೀಸ್ ಸ್ಟೇಷನ್ ಬಂದದ್ದು ಕತೆಗೆ ಅನ್ನೊಂದುಲ್ಲನ ದಾನೆ ಬತ್ತಿಂದಾನೆ ಎನ್ನ ಬುಡದಿ ತೋಜ್ಜಲ್ ಸರ್ ಅಂದ ಅಂಚ ಕಂಪ್ಲೇಂಟ್ ಕೊರಿಯರ್ ಸೀದಾ ಪೊಲೀಸ್ ಪೋಸ್ಟ್ ಆಫೀಸ್ ಹೋಯ್ನಿ ಅಕ್ಕುಳು ಇಡೆ ಕಡ ಬಿಟ್ನಿ ಪೊಡೆದಿ ತೋಜನ್ನ ಕಂಪ್ಲೇಂಟ್ ಕೊರಿಯಾರೆ ಸೀದಾ ಪೊಲೀಸ್ ಸ್ಟೇಷನ್ಗೆ ಬರ್ಪನ ಬಿಡ್ದು ಈ ಮರ್ಲೇರ್ಲಕ ಪೋಸ್ಟ್ ಆಫೀಸ್ ದಾಯ ಪೋಯ್ನಿ ಮಾರೆ ಕುಸಿಟ್ ಸರ್ ಬುಡದಿ ತೋಜ್ಜಲ್ ಬಂದು ಓಡಿ ಪೋತೆಂದೆ ಗೊತ್ತಿದ್ದಿ ಆಲಕೋಡು ಈತೆ ನಿನ್ನ ಬೊಡೆದಿನ ನಾಡ್ದು ಕೊರೊಂದು ಕಂಪ್ಲೇಂಟ್ ಕೊರಿಯಾರೆ ಬೈದಾನ ಹತ್ತು ಬೊಡೆದಿ ತಿಕ್ಕಣಲ್ಲ ಯಾನೆ ದಿವನಡು ಪನಿಯಾರೆ ಬೈದಾನ ఆయన సూబేల మళ్ళీ ఈ రెడ్డి ఉండలే సార్ ఎంక అది ఏరిన పీరియడ్ పోతాలని కొత్తాడు
ನಂಗೆ ಡೈವರ್ಸ್ ಕೊರಿ ಅವರಿಗೆ ಕಾರಣ ಬೋಡುತ್ತ ಸರ್ ಆ? ಎಲ್ಲ ಕಾರಣ ಒಂಜಿ ಕೋರ್ಟ್ ಮತ್ತು ವಿಟ್ನೆಸ್ ಮಾಡುಲ್ಲ ಓ ಈತ ಆ ರೂಟ್ ಪೋಂದು ಲತಾ ಸರಿ ನಿನ್ನ ಬಡದಿ ತುಯ್ಯಾರೆಂಚೊಲ್ಲಾಲು ಐನಿ ಎಂಚಿನ ತೂಪುಣ ಸರ್ ಆ. ಇಂದು ದಾರಿ ಪೊರ್ಲು ಸರ್ ಅಂದ ಅಂದೆ ಆ. ಮಾಧುರಿ ದಿಶೆ ಲಕ್ಕಣೆ ಗುಜಾಳು ಕುಜಾಲು ಐಶ್ವರ್ಯ ಲೇಖ ಕಣ್ಣು ಆ. ಕಾತ್ರಿ ರೇಖ ಇಪ್ಪ ತುಡಿ ಅಂದ ದೀಪಿಕ ಪಡುಕೋಣ ಗೆಕ್ಕಿಲ್ಲ ಆ. ಬೊಕ್ಕ ಸಣ್ಣ ಲಿಯೋನ್ ಲೆಕ್ಕ ಸರ್ ಆ ಸ್ಮಾರ್ಟ್ ಆ. ಸರ್ ಆ? ನೀಲಿ ಸೀರೆ ತುತ್ತದಾಳು ಸರ್ ನೀಲಿ ಸೀರೆ ತುತ್ತದಲ್ಲ ಮೂಲೊಂಜಿ ಫಿಗರ್ ಉಂಡತ್ತ ಸರ್ ಎಣ್ಣೆ ಬುಡಿದಿ ಸರ್ ಅಂದ ಅಂದು ಇಂಚಿನ ನೀ ಸೀರೆ ತುತ್ತದಾಳು ಸೇಮ್ ಟು ಸೇಮ್ ಸೇಮ್ ಟು ಸೇಮ್ ತೂಕಂಚಾಂಡ ಸೇಮ್ ಆ? ಎಣ್ಣೆ ಬುಡಿದಿ ಸರ್ ಅಂದ ಇಂಚಿನ ದೂರ ಸೇಮ್ ಟು ಸೇಮ್ ಇಂಚನ ದುಜಲ್ ಯಾನೀರ್ನ ಬುಡದಿ ಕಡಪ್ಪು ಓ ಗುರುವಾರಪ್ಪ ಈ ಅದೇ ಆ ಯಾನಿ ದಾದ ಬಣ್ಣಿ ಇರುತ್ತೆ ಇಡಿಬಲಿ ಇಂಚಿನ ಇರ್ನ ಬುಡದಿಂಚ ದೋಜುವಲ್ ಮಾಧುರಿ ದೀಕ್ಷಿತ್ ಐಶ್ವರ್ಯ ರೈ ಕತ್ರಿನಾ ಕೇಫ್ ಬಗೆಂಚಿನ ಸನ್ನಿ ಲಿಯಾನ್ ಸನ್ನಿ ಮೇರೆ ಬಲೆ ಇರಲಿಲ್ಲ ಕಲ್ಮ ಮೇರೆಗೆ ಪಾಸೆ ಚಿನ್ನಾರೆ ಸರ್ ಹೆಚ್ಚು ಕಾಮಿಡಿ ಪುಂಜು ಮಾರ ಎಂಚಲ ನಾಡ್ರೆ ಉಂಡ ಅಂದು ಎಡ್ಡೆಂಚಲ ನಾಡ್ದು ಕುರಿಯರ ಆಪುನ ಅಂದು ഞാൻ പണിനി സർ ಇನ್ನ ಓಲ್ಡ್ ಕಾಮಿಡಿಯಾ ನಿನ್ನ ಪಣ್ಣಿನ ಕೆಂಜ ಕಡಪುಗೆ ಬಲೆ ಬಲೆ ಇರ್ ಕಡಪ್ಪು ಇಲ್ಲ ಬಲೆ ಕಡಪು ಇಂಚನೆ ಸರ್ ಇಲ್ಲಕ್ പോണ്ട 5 ನಿಮಿಷ ಕೊರ ದರ್ಶನ ಮಾಡ್ಕೊಂಡು ಸರ್ ಅಂದ ಏಣಿ ಏನಿ ಎಲ್ಲಾಗ ಹೋಗುಜಿ ಬಕೋಡಪ್ಪ ಎಂಕ್ ಬೋಡಿಯ ಏನ ಇಲ್ಲ ಬಲೈ ಸರ್ ಇತ್ತೆ ಕಾಲಿ ಕೈ ದರ್ತೀನಿ ಆ. ಈರ್ನೇದು ಆ. ಮುರಾಣಿ ಬಣ್ಣಲಡೆ ಮಂಡೆ ಕೊಡ್ತಾಳೆ ಬನಲೆಡು ಮಂಡಗ ಹಾಕದಳ ಓ ದಾನದ ಶೂರ್ಪನಕಿ ಈ ಮಲ್ಲ ಸಾನಿಯಾ ಮಿರ್ಜಾನ ಬನಲೆಡು ಮಂಡೆಗ ಹಾಕುವತ ನುದಾದ ಟೆನ್ನಿಸ್ ಬಾಲ್ ಅದೇಂದು ಅಂದ ಆಜಂತ ದಾಗ್ ಬನಲೆಡು ದಾಗ್ ಹಾಕಿನಿ ಬನ ಆಜಂತ ಅವತಾರಗ್ ಬಾನಳ್ಳತ್ತು ತೊಂದೋಳ ಹಾಕೊಂಡಿತ್ತೆ ಬೊಕದಾನ ಹಾಕಂದಿನಿ ತೊಂದೋರ್ ನಿಲ್ಕೆ ಪುಂಡಿ ಇತ್ತು ಉಂಡಿ വെച്ചോ മൽത്തിരട്ടെ സർ ಆ? മുറാനി ബണ്ണലെടുത്ത ആ. അയൽപക്ക കൂടെ ചേരടാക്കിതാൽ ಚೇರ್ಡ್ ಹಾಕದಲ್ಲ ಅಂದು. ಕಂಡನಗ ಚೇರ್ಡ್ ಹಾಕದಾನದೆ ದೇಗ ಹಾಕದಿನಿ ಬನ್ನ ಚೇರ್ಡ್ ದೇಗ ಹಾಕದಿನಿ ಎಂಗು ಬರ್ಪನ ಕೋಪಡು ಟೇಬಲ್ ಹಾಕೊಂಡಿತ್ತೆ ಬೊಕದಾನ ಹಾಕಂದಿನಿ ದರ್ಪೇರಾಯ್ ಜಿಂಕ್ ಎಂಕ ಹಾಕದಿನ ರೀಸನ್ ಬೋಡು ರೀಸನ್ ದಾದಾನ್ ಪನ್ ಹಾಕದಿನ ರೀಸನ್ ಪನ್ ರೀಸನ್ ಕೇನ್ಲೆ ಸರ್ ರೀಸನ್ ಕೇನ್ಲೆ ಸರ್ ಮುರಾನಿ ಆಜಂಟ ಕಿಸೆಟ್ ಎಂಕೊಂಜಿ ಚೀಟಿ ದಿಕ್ಕುಂಡು ಚೀಟಿ. ಐಟ್ ಸ್ವೀಟ್ ಇಂದಿ ಪುದರಿತ್ತು ಸರ್ ಕೇನ್ಲೆ ಸರ್ ಚೀಟಿ ಚಿಕ್ಕದು ನೈಟ್ ಸ್ವೀಟ್ ಇಂದ ಪುದರ್ ಇತ್ತಂದು ಏರ್ ನಮೆ ಚೀಟಿ ಏರ್ ನಮೆ ಸರ್ ಎಂಕೊಂದೆ ಕುದುರೆ ರೇಸ್ದ ಮರಳುಂಡು ಕುದುರೆ ರೆಸ್ದ ಕುದುರೆದ ಕುದಾರಿ ಸ್ವೀಡಿ ಆಂಡತ ಕುದುರೆದ ಪುದರ್ ಸ್ವೀಟಿಗೆ ಅಂದ ಸರ್ ಆನಿಯ ಬೈಯಾಗ ಅವೇ ಕುದುರೆದ ಫೋನ್ ಬೈತೀನಿ ಸರ್ ಇತ್ತ ರೇಸ್ತ ಕುದುರೆ ಫೋನ್ ಇಟ್ಲ ಪಾತಿರಲ್ಲ ಸರ್ ಕೇನ್ಲೆ ಸರ್ ನೆಕ್ ಇದಾದವನ್ಪ ಕುದುರೆಗೆ ಬುದ್ಧಿ ಬೈದು ನಾನು ದಾದಾ ಕುದುರೆಗೆ ಬುದ್ಧಿ ಬೈದು ಸರ್ ಆಜನ ಬಜಿ ಸುಳ್ಳೆ ಪನ್ಪುಂಡು ಸರ್ ಬಜಿ ಸುಳ್ಳು ಪನ್ಪುಂಡು ಸರ್ ಕಲ್ವೆ ಸರ್ ಆಜನ ಅಂದ ಅಂತ ಸರ್ ಸತ್ಯ ಸರ್ ಸುಳ್ಳು ಸರ್ ಸತ್ಯ ಸರ್ ಸುಳ್ಳು ಸರ್ అంటే ఓ సత్య సార్ సుళ్ళు సార్ సత్య సార్ సుళ్ళు సార్ పండుది కన్ఫ్యూజ్ మల్తో పాడొచ్చి నిజ విషయించిన బుడ్పా పనోడేకు സർ ఆ. ಒಂಜಿ ವೇಳೆ ಸುಳ್ಳು ಪನ್ಪುಣಂದಾಂಡ ಆ. ഞാൻ ಮೂಳೆ ಸೈತನ ಬೇಜರಿತ್ತು ಸರ್ ಒಂಜು ವೇಳೆ ಯಾನ್ ಸುಳ್ಳು ಪಂಡೆಂದಾಂಡ ಯಾನ್ ಈ ಜಾಗೆಡ್ ವಿಧವೇಣಲ ಮಲ್ಲೆತ್ತು ಸರ್ ಸರ್ ఆ? ಏಣ ಸೈತನ ಯಾಣೆ ಸೈಪುಣ ಆ. ಆಳು ವಿಧ ಬೇಡ ಯಾಣೆ ಸೈಪುಣ ಆಗ್ತದೆ ಸರ್ ಆಳೆ ನಾನು ಕೆರ್ಪಳ ಗ್ಯಾರಂಟಿ ಸರ್ అవేంచా ಸರ್ ಆ. ಮುರಾಣಿ ನಿಂಜ ಮೂಜಿ ಪುರ್ತಲ ಮ್ಯಾಗಿಯೇ ತಿನ್ಪೌಂದುಲ್ಲ ಮೂಜಿ ಕೊಟ್ಟು ಮ್ಯಾಗಿ ತಿನ್ಪೊಂದುಲ್ಲ ಅಲ್ಲಿ. దానదే ಮ್ಯಾಗಿ ತಿನ್ಪೋದು ಕಂಡನನ್ನು ಮರ್ಡರ್ ಮಲ್ಪೇರ ತಗೊಂದುಲ್ಲನ ಅನ್ನದೆ ಸರ್ ಆ? ಈ ಜನಕ್ಕೆ ಮ್ಯಾಗಿ ಹತ್ತು ನಾನು ಇಲ್ಲ ಬತ್ತನ ಎಲ್ಲಿ ಬಸ್ ಅಂತ ತಿಳ್ಪಾವೇನ್ ಉಂತಾವ್ದೆ ನಿಕುಲೊಂಜಿ ಏತ್ ಪಾತಿರುವರ್ ಮಾರ ಕಂಡನಿ ಬಡಿದ್ ಏತ್ ಕಂಟೆಲ್ದು ಬರುವಾರು ಕಂಡನಿ ಬಡಿದ ಬಣ್ಣ ಎಂಚ ಒಪ್ಪೋಡು ಮೋಕೆಡು ಪೋಡು ಅನ್ಯೋನ್ಯತೆ ಪೋಡು ಗೊತ್ತಾನತ ಒಂಜಿ ವೇಳೆ ಗಲಾಟೆ ಮಲ್ಪನ ಸಂದರ್ಭ ಬತ್ತನ್ನು ಪಣದಾಂಡ ನಿಕುಲ್ನ ದುಂಬುದ ಲವ್ ಮಾಲ್ತಿನ ವಿಷಯ ಮಾತ ನೆನೆಪ್ ಮಲ್ತದು ಸುರುಡ್ದು ಲವ್ ಮಾಲ್ಪೋಡು ತುಕೈತೆ ಎನ್ನ ಕಣ್ಣ ಎದುರುಡೆ ಅವಡು ಇತ್ತೆ ನಿಕುಲ್ನ ಸುರುಡ್ದು ಲವ್ ಸ್ಟಾರ್ಟ್ ಇತ್ತೇನೇನ ಆ? ಇತ್ತೇನೇನಾ ಅಂದೆ ಅಂಚ ರಪ್ಪಕ್ಕ ಆಪುಜಿ ಸರ್ ಮೂಜಿ ಜೋಕುಲ್ ರಬ ಕಾತಿಜಾ ರಬ ನಿನ್ನದಾದಯ ಎಂಕ್ಲಂಜ ರಪಕ್ಕಾಪುಜಿ ಮೂಡು ಬರೋಡು ರಬಕ ಕೆಪ್ದಂಡ ದೀಪ ಪಣಿನಾಥ್ ಮಲ್ತನಾಡು ಇತ್ತೆ ನಿಕುಲ್ನ ಲವ್ ಸ್ಟಾರ್ಟ್ ಎಂಚಿನ ವಾಸನೆ ಸೇರೆ ದಾದಾ ಇಂಜಿನ DSP ಮಾಡ್ರ ನಿಕ್ಕೆಂಚ ಗೊತ್ತಾಯ್ನಿ ಎಣ್ಣ ಮಾಲ್ ಲವ್ ಏಯ್ ಮರ್ಯಾದೆ ಕೊಚ್ಚಿ ಮಾರ ನಿಕ್ಲೆ ಜ್ಞಾನ ಪಾತೆ ರೋಡ್ ಲವ್ ಮಾಲ್ ಬೇರೆ ಪಂಡಿನಿ ಕಾರಿಯೋಡ್ ಲವ್ ಮಾಲ್ ಬೇರೆ ಪಂಡಿನಿ ಅಂತ ಗೊತ್ತೊಂಡದ ಯಬ್ಬಾ ಬುಡ್ನ ನಾಲ್ನೇ ಬಾಲದ ಅಪ್ಪ ಮೇವಾರ್ನಿತ್ತು ಕೂಡ ಅಂಚಪುರಜ್ಜಿ ಖಾಲಿ ಪಾತೆ ರೋಡ್ ಲವ್ ದುಃಖ ಕೂಡ ಸುರುಡ್ದು ಪಾತೆ ರೋಡ್ ಲವ್ ಸ್ಟಾರ್ಟ್ ಚಿನ್ನ ಚಿನ್ನ ಚಿನ್ನ
ಪಿನ್ನ ಅಂದೇ ಈರೇ ನಾನು ಮಸ್ತ್ ಮೋಕೆ ಮಲ್ಪ ಬರತ್ತೆ ಏನೇ ಡೌಟ ಮೂರು ಜೋಕ್ಲ ಇದೆಯಾ ನಾನೇ ಗೂಗಲ್ ಡೌನ್ಲೋಡ್ ಮಾಡ್ತೀನಿ ಅಲೆ ಕೂಡ ಇರ್ನ ಪುಟ್ಟು ಜೋಕ್ ಸ್ಟಾಕ್ ಅಂದೇ ಒಂಜು ವಿಷಯ ಪನ್ಪ್ಯಾನ್ ಇರ್ ಬೇಜಾರ್ ಮಲ್ಪೆರ ಬಲ್ಲಿ ಯಾನು ಒಂಜು ವೇಳೆ ಸಾಹಿತ್ಯ ದಾಂಡ ಅವನು ನನ್ನ ಪಾತ್ರವಲ್ಲಿ ಒಕ್ಕಡೆ ಮಂಗೆ ಅಲ್ಲಿ ಬರವಲ್ಲಿ ಸತ್ತಿ ದೇ ದೇ ಒಂಜು ವೇಳೆ ಯಾನ್ ಸಾಹಿತ್ಯ ದಾಂಡ ಇರ್ ಬೇತೆ ಮದ್ಮೆ ಅವಡು ಏನಾಪುಜಿ ದಿ ಯಾನ್ ಸಾಹಿತ್ಯ ದಾಂಡ ಬಕ್ಕ ಮುಲ್ಲು ಅಟಿಲ್ ಮಲ್ಪೆರ ಏರುಲ್ಲೇರಿ ಇರ್ನ ಕುಂಟಾರ್ದ್ರ ಏರುಲ್ಲೇರಿ ಕರೆಕ್ಟ್ ಬೆರಿ ಪೂಜೆ ಏರುಲ್ಲೇರಿ ಬೇರಿ ಪೂಜೆ ಅತ್ತಿ ಬೇರಿ ಉದ್ದೇರೆ ಇದೇ ಗುಂಜಿ ಕಡಪು ತುಳುಲ ಬರ್ಪುಜಿ ದೇ ಯಾನ್ ಸಾಹಿತ್ಯ ದಾಂಡ ಇರ್ ಬೇತೆ ಮದ್ಮೆ ಆವಡಿ ಅವೇ ಈತು ಒತ್ತಾಯಿ ಮಲ್ಪುಣಗ ಆಪೆ ಆಪರತ್ತ ಮುಂಗು ಮುಟ್ಟ ಆಸೆ ದಿ ಎಂಕ್ಲು ಈ ರೀತಿ ಮದ್ಮೆ ಬೇಕಾ ಈರ್ ಓಲ್ ಮುತ್ವರ್ ഞാൻ കാസർഗോഡ് ബസ് സ്റ്റാൻഡ് എടുത്തു ಎಂಚಿನ ಇರು ಬಟ್ ಇಂಜಿನ ಇಲ್ಲೆಡುಂದುನತ್ತ ಆಂಡ ನಮ್ಮ ಇಲ್ಲೆಡುಂದು ನಮ್ಮ ರೂಮ್ಡತ್ತು ಪಕ್ಕ ಅವು ನಿನ್ನ ನೆನಪುಗೋಸ್ಕರ ಅಂಚಣೆ ದೀಪೆ ಅಳಗಿ ಬೇಕೇನೆ ಓ ಸೋ ಸ್ವೀಟ್ ಪಕ್ಕ ಎನ್ನ ಬಂಗಾರ ದಾದ ಮಲ್ಪುವರು ಅವು ನಿನ್ನ ನೆನಪುಗೋಸ್ಕರ ಓಲಾಡೆಲ್ಲ ಕೊಂಡು ದೀಪೆ ಮನೆಯಲ್ಲೇ ಇದ್ದರೆ ಚಿನ್ನ ಚಿಂತೆಯು ಏತಕ್ಕೆ ದಾದಿ ಎನ್ನು ನೀರು ಅತ್ತು ಓಲಾಡ ಓಲ್ ದೀಪಿನ ಎಣೋಣ ಬೊಕ್ಕ ಬಕ್ಕ ಎನ್ನ ಡ್ರೆಸ್ ದಾದ ಮಲ್ಪುವರು ಆ ನಿನ್ನ ಡ್ರೆಸ್ ಕಬಡ್ದು ಲೈ ದೀಪೆ ಅಲಗ್ ಬೇತನೆ ಎತ್ತು ಗೊಪ್ಪೆ ಸೋ ಸ್ವೀಟ್ ಅಪ್ಪ ಗಂಡ ಎನ್ನ ಚಪ್ಪಲ್ ದಾದ ಮಲ್ಪುವರು ಅವುಗಳಿಗೆ ಆಪುಜಿ ಅಲ್ಲಿ 9 ಸೈಜ್ ನಿನ್ನ 7 ಸೈಜ್ ಏಳು ಸೈಜ್ ತಿಕ್ಕಲ್ ಬೂನ್ ಸರ್ ಸರ್ ಆ ಕುದುರೆ ತಿಕ್ಕಲ್ ಬೂನ್ ಸರ್ ಅವೇ ಸರ್ ಕುದುರೆ ಏಳು ಸೈಜ್ ಯಾವ ಮುಡ್ಪು ಎಂಕ ಡೈವರ್ಸ್ ಕೊಡ್ಲೆ ಸರ್ ಎಂಚ ಎಂಕ ಡೈವರ್ಸ್ ಬೋರ್ಡ್ ಸರ್ ಎಂಕ ಐಕಂಡ್ರೆ ಮಡ್ಚಿ ಬೊಡ್ಚಿನ OLX ಸೇಲ್ ಮಲ್ಪು ಪೊಲೀಸ್ ಸ್ಟೇಷನ್ಗೆ ಬರ್ತದ SI ನೆ ದುಡ್ಡು ಕಣ್ಣನಾಗ ಹಾಕೋತ ಮಣಿ ಪಾಂಜ ಕುಲ್ಲಿ ಅಂಡ ಆ ಜ್ಞಾನ ಬುದ್ಧಿವಂತ ನಮ್ಮೆ ಓ ದುಂಬೆ ನಿಕ್ ಸರಕ್ ನಾಳೆ ಮಗರುಜಿ ನಿಕ್ ನಾ ಸೆಟ್ಟಿಂಗ್ ಬೋರ್ಡು ಬೊಡಜಿ ಗೊತ್ತಾರೆ ಬಲ್ಲಿ ಗೊತ್ತಾರತ ತಿರ್ಗದಕ್ಕೆ ನಮ್ಮ ಮಂಡೆಗೆ ಹೋಗಿ ನೀನು ಸಿರ್ಗಾದಿತ್ತೆ ಅಕ್ಕುಡು ಅಮಿತ್ ಮಾರ್ಲೆಲ್ಲ ಕಮಲ್ತು ಅಂದ ಜಾಡತಾ ದದೆ ಓ ಎಂಕಿ ಕಂಡ್ರೆ ಮಡ್ಚಿ ಎಂಕ್ ಬುರ್ಚೆ ಬುರ್ಚಿ ಎಂಕ ಡೈವರ್ಸ್ ಬೋರ್ಡ್ ಮಣಿ ಪಾಂಜ ಕುಲ್ಲಿ ಅಂಡ ದದೆ ಸ್ಟೇಷನ್ಗೆ ಬರ್ತದ SI ನೆ ಎದುರು ಖಂಡನಾಗ ಹಾಕೋತ ಏ ತಾಂಕಾರದೆ ನಿಂಗೆ ತಾಂಕಾರ ಯಾಂದಲ ಪೊಕ್ಕಡೆ ಹಾಕಿಜಿ ಬಗ. ಕಾರಣ ಇತ್ತಿದಾಕ ದಾದ ಕಾರಣದೆ ದಾದ ಕಾರಣ ಆಚನ ಎಂಕ್ ಕಾರಣ ಇಚ್ಚಂದೆ ಹಾಕೊಂಡು ಮುರಾಣಿ ಎಂಕ್ ಬಸ್ ಇಟ್ಟು ಮಾತೇನೆದುರು ಕಾರಣ ಇಚ್ಚಂದೆ ಹಾಕಿದ್ರು ಕೇಳ್ಲೆಗೆ ಅಂದ ಹಾ. ಓ ಕಲ್ವಾ ಬಸ್ ಇಟ್ಟು ಮಾತೇರ್ನಲ್ಲ ಎದುರು ಕಾರಣ ಇಜ್ಜಂದೆ ಹಾಕದತ್ತ ದಾಯಾಗ ಹಾಕದಿನಿ ಪನೋಡಿ ಅಂಕ್ ಸರ್ ಅವನ್ಯ ಮಳ್ಳ ಕತೆ ಸರ್ ನಿನ್ನ ಮಳ್ಳ ಕತೆ ಎಳ್ಳೆ ಮಲ್ತು ಬಂತುಕ ಪಣ್ಪೆ ಸರ್ ಹಾ. ಕಾಣೆಲಕ್ಕಿ ಹಾ. ನೆಕ್ ಬೈ ಹಾ. ನೆಕ್ ಬೈ ಹಾ. ಉಂದಾಂಡಿ ಓ ಓ ಬಸ್ ತಕತೆ ಪನ್ಬೆ ಬಸ್ ತಕತೆ ಪನ್ಬೆ ಬಸ್ತ ಹಾ. ಪಣ್ಪೆ ಚೂರು ಉಡುಪಿದ ಬಸ್ ಬರ್ತೇನೆ ಹಾ. ಬುಡಿಯೆ ಹಾ. ಕಾರ್ಲ ಬರ್ತೇನೆ ಹಾ. ಬುಡಿಯೆ ಹಾ. ಅಡ್ಬೇಕು ಬೆಳ್ತಂಗಡಿ ಬರ್ತೇನೆ ಬುಡಿಯೆ ಅಡ್ಬೇಕ ಅದೆಪ್ಪಗೂ ದೀಪೆತ್ತ ಹಾಕು ತುಂಬೆ ಬೈದ ನಾವು ಮಾರ್ಲೆಲ್ಲ ಕಮಲ್ತೊಂದು ಎಂಕ್ ಬಸ್ ಇಟ್ಟು ಹಾಕದಿನ ಕತೆ ಪನ್ನಿ ಹಾಕದಿನ ಹಾ. ಸರ್ ಅಡ್ಬೇಕು ಎಂಕ್ಲನ ಬಸ್ ಬತ್ತ ಹಾ. ಬಸ್ಸಿಗೆ ಮಿತಾರಿಯ ಹಾ. ಅಲೆಗೆ ಸೀಟ್ ತಿಕ್ಕೆ ಸರಿ. ಎಂಕ್ ಸೀಟ್ ತಿಕ್ಕೀಜಿ ಅಂಚ ಬಸ್ ಇಡ್ಬೋದು ಫುಲ್ ಉಂಡು ಆತ್ ಬರ್ತಾನೆ ಕಂಟೆಂಟ್ ಬರ್ತಾನೆ ಟಿಕೆಟ್ ಬಣ್ಣ ಹಾ. ಸೀದಾ ಕೈತ ಬರ್ತಾನೆ ಬೂಡಿ ದಿನ ಕೈತಲ್ ಬರ್ತು ಉಂಟು ಹಾ. ಬುಡಿದಿ ಒಂಜಿ ಸ್ಮೈಲ್ ಕೊರಿಯ ಕಂಡಕ್ಟರ್ ರಿಟರ್ನ್ ಸ್ಮೈಲ್ ಕೊರಿಯ ಆತ್ ಬರ್ತಾನ ಬುಡಿದಿ ಅನ್ನ ಕಿತ್ತಿಲ್ದಿತ್ತನ ಮಲ್ಲ ಪರ್ಸ್ ಎತ್ತಲ್ಲ ಆ ಮಲ್ಲ ಪರ್ಸ್ ಮಲ್ಲ ಬಟನ್ ಟುಕ್ಕು ಬಂದಿರ್ತದ ಆ ಮಲ್ಲ ಜೆತ್ತು ದುರ್ಕು ಬಂದು ಹೋಯ್ತದ ಆಯ್ತು ಉಲೈತನ ಎಲ್ಲೆ ಪರ್ಸ್ ಎತ್ತದ ಆ ಎಲ್ಲೆ ಬಟನ್ ಟುಕ್ಕು ಬಂದಿರ್ತದ ಆ ಎಲ್ಲೆ ದುರ್ಕು ಬಂದಿರ್ತದ ಆಯ್ತು ಉಲೈದ 10 ರೂಪಾಯಿ ನೋಟ್ ತೆಕ್ಕೊಂಡು ಕಂಡಕ್ಟರ್ ಉನ್ನೆಂದು ಸೀದಾ ಬೋಯ್ ಕಂಡಕ್ಟರ್ ಬೋಯ್ನ ದುಡ್ಡು ಓಲ್ ಕೂಡ 10 ರೂಪಾಯಿ ತೆತ್ತಿ ಎಲ್ಲೆ ಪರ್ಸ್ ಉಲೈ ಬಂದು ಎಲ್ಲೆ ದುರ್ಕು ಬಂದು ಎಲ್ಲ ಬಟನ್ ಟುಕ್ಕು ಬಂದು ಪಾದು ಎಲ್ಲೆ ಪರ್ಸ್ ಮಲ್ಲ ಪರ್ಸ್ ಉಲೈ ಪಾಡ್ದ ಐಟ ಮಲ್ಲ ದುರ್ಕು ಬಂದದ್ದು ಮಲ್ಲ ಬಟನ್ ಟುಕ್ಕು ಬಂದು ಪಾದು ಕೂಡ ಕಿತ್ಕೆಲ್ದಾಡಿನೂ ಕೂಡ ಕಂಡಕ್ಟರ್ ಬರ್ತಾನೆ ಕಂಡಕ್ಟರ್ ಬರ್ತದ್ದು ಕೂಡ ಬುಡಿದೇಗ ಇದು ಉಂಟುದು ಕೂಡ ಒಂದು ಸ್ಮೈಲ್ ಕುರಿಯ ಕಂಡಕ್ಟರ್ ಪೀರ ಸ್ಮೈಲ್ ಕುರಿಯ ಕೂಡ ಅಲ್ಲಿ ಕಿತ್ಕೆಲ್ದಾಡಿದ್ರು ಕೂಡ ಪರ್ಸ್ ಇತ್ತಲ್ಲ ಮಲ್ಲ ಪರ್ಸ್ ಎತ್ತದ ಐಟ ಮಲ್ಲ ಬಟನ್ ಟುಕ್ಕು ಬಂದಿದ್ದು ಮಲ್ಲ ದುರ್ಕು ಬಂದು ಆಯ್ತು ಉಲೈ ಐತನಿ ಎಲ್ಲೇ ಪರ್ಸ್ ಎತ್ತದು ಎಲ್ಲೇ ಬಟನ್ ಟುಕ್ಕು ಬಂದದ್ದು ಎಲ್ಲೇ ದುರ್ಕು ಆಯ್ತು ಉಲೈ 10 ರೂಪಾಯಿ ದೈತೆ ಪುಣಗ ಎಂಚಿ ಸಾವುಂಡು ಕೂಡ ಕಂಡಕ್ಟರ್ ಉನ್ನೆಂತೂದು ಕೂಡ 10 ರೂಪಾಯಿ ಎಲ್ಲೇ ಬರ್ತಲ್ಲ ಇದು ಕೂಡ ಎಲ್ಲೇ ಬಂದಿದ್ದು ದುರ್ಕು ಹೋಯ್ತು ಎಲ್ಲೇ ಬಟನ್ ಟುಕ್ಕು ಬಂದು ಮಲ್ಲ ಎಲ್ಲೇ ಬಸ್ ಮಲ್ಲ ಬಸ್ ಉಲೈ ಬಂದು ಮಲ್ಲ ದುರ್ಕು ಬಂದು ಮಲ್ಲ ದುಡ್ಡು ಬಂದು ಕೂಡ ಉಲೈ ಇದೆಯಲ್ಲ ಕೂಡ ಉನ್ನೆಂತೂದು ಕಂಡಕ್ಟರ್ ಪೀರ ಹೋಯ್ ಸರ್ ಎಂಚಿನ ಅವಸ್ಥೆ ಸರ್ ನಮಗಿಂದ ಸರ್ ಈತು ತೂದೇ ಇರಕ್ಕೆ ಬೇಜಾರಾನ್ ಸರ್ ಯಾನ್ ಲೈವ್ ತಗೊಂಡಿದೆ ಎಂಕಿಂಚಿನ ಅವಡು ಸರ್ ನನ್ನೆ ಓ ಎಂಚಿ ಕರ್ಮನ ನಿಕಲ ಗೊತ್ತಾಪು ಎಂಕ ತಿಗಲ್ದಾಟ ನಿಕಲ ಕಂಡನಿ ಬಡದಿ ಬಡ ಎಂಚ ಉಪ್ಪೋಡು ಬೇ ಅನ್ಯೋನ್ಯತೆ ಉಪ್ಪೋಡು ನಾಲ್ ಗೋಡೆದ ಮಧ್ಯೆ ಇತ್ಯರ್ಥ ಮಲ್ಪನ ವಿಷಯನು ಸ್ಟೇಷನ್ ಮುಟ್ಟ ಕನದು ಮೂಲ ñakñayi ಮಲ್ಪನ ಗೊತ್ತಾನತ ನಿಕಲ ಜೋಕ್ಲೆಗ್ ಮಾದರಿ ಅವಡು ಕಂಡನಿ ಬಡದಿ ಪಂಡ ಒಂಜಿ ಪಾವಲಿದ ರಡ್ಡು ಮೋನೆ ಎತ್ತಿಲಕ ಒಂಜಿ ವೇಳೆ ಏರಾಂಡ್ಲಿಂಚ ಟಾಸ್ ಮಲ್ತುಂಡ ರಡ್ಡು ಜನಲ ಒಟ್ಟಿಗೆ ತಿರ್ಗೋಡು ಆಂಡ ತಿರ್ತು ನೆಲಕ್ಕು ಬೂರ್ನಾಗ ಒರೊರ ಹೆಡ್ ಮಿತ್ತು ಬುರಿಯರೆಯ ಒರೊರ ಟೇಲ್ ಮಿತ್ತು ಬುರಿಯರೆಯ ಒರೊರ ಕಂಡನಿ ಮಿತ್ತು ಬುರಿಯರೆಯ ಒರೊರ ಬೊಡೆದಿ ಮಿತ್ತು ಬುರಿಯರೆಯ
ಟೇಲ್ ಏರ್ ಹೆಡ್ ಏರ್ ಪಂಡು ನಿಕುಲ್ ಡಿಸೈಡ್ ಮಲ್ಪೋಡು ಎಂಕುಲು ಪಂಡ್ರೆ ಆಪುಜಿ ಒಟ್ಟಾರೆ ನಿಕುಲು ಪೊಲೀಸ್ ಸ್ಟೇಷನ್ ಮುಟ್ಟ ಕಂಡನಿ ಬಡಿದಿನ ಗಲಾಟ ಕನಪುನತ್ತ ಗೊತ್ತಾನದ ನಿಕುಲು ಒಟ್ಟ ಮೋಕೆಡು ಪೋಡು ತುಗಂಚಿ ಕೊರ್ಲೆ ಕೈ ಕೊರ್ಲೆ ಇನ್ನಿಡಿದು ಬೊಕ್ಕ ನಿಕುಲು ಸುರುಡ್ದು ಒಂಜಾವಡು ನಿಕುಲ ಹೊಸ ಜೀವನ ಸುರುಡ್ದಾವಡು ಆಣತ ಆಣ್ ಪೋಲ ಇಲ್ಲ ಬಲೆ ಆಣತೆ ಆಂಡ್ ಆಂಡ ಹಾ. ಒಂದು ನಿಮಿಷ ದಾದಾ ಹೌದಾದ ಬಿಜ್ಜಿನಿ ಇತ್ತೆ ಟಾಸ್ ಪಾಡಿಯಾರದ ಅಂದ ಕಾಯಿನ್ ಅವಲೇ ಇತ್ತು ಕಾಮಿಡಿ ಕಂಪನಿ ದಾಲ ಒಂಜಿ ಸಮಾಧಾನ ಆತತಿ ಮಸ್ತ್ ಪಂಚಸ್ ಕಮ್ಮಿ ಇತ್ತುಂಡು ಇನ್ನು ಸ್ಕ್ರಿಪ್ಟ್ ಸಾಧಾರಣ ಇತ್ತುಂಡು ಪಂಚಸ್ ದಲ ಇತ್ತುಂಜಿ ತೆಲಿಕಿದ ಬರಬ್ಬ ಲಾಯ್ಕ ಆಡು ಬಣ್ಣದಿತ್ತುಂಡು ಆಂಡಲ ಏನು ಕೊಡೋದು ಸರಿ ಆಂಡಲ ಎಲ್ಲ ಬಿಟ್ಲ ಪೆಂಡಿಗೆ ಮುಂದೆ ಲಾಯ್ಕ್ ಏನು ಉಡುಪಿದ ಜನಕ್ಕಳಿಗೆ ಏನು ಮಲ್ತದ್ದು ತೋಜಾವೆ ಕಾಮಿಡಿ ಕಂಪನಿಯೇ ಮಕಲ ಕುಸಲದ ಚಾತುರ್ಪು ಎಂಚಾತನ ಬಂದು ಸುರುಕಾದ ಪರಮ ಪೂಜ್ಯ ಸ್ವಾಮೀಜಿ ನಗಲಕ್ಕೆ ಅನ್ನಂಚಿನ ಪೊರ್ತು ಪರಮ ಪೂಜ್ಯ ಶಿರೂರು ಸ್ವಾಮಿ ಲಾಸ್ಟ್ದ ಪ್ರೋಗ್ರಾಮ್ ಲಾಯ್ಕ್ ಇಪ್ಪುಣಂದು ಎಣ್ಣೆಯ ದಾಲ ಒಂಜಿ ಸಮಾಧಾನ ಆತತಿ ಮಸ್ತ್ ಪಂಚಸ್ ಕಮ್ಮಿ ಇತ್ತುಂಡು ಇನ್ನು ಸ್ಕ್ರಿಪ್ಟ್ ಸಾಧಾರಣ ಇತ್ತುಂಡು ಪಂಚಸ್ ದಲ ಇತ್ತುಂಜಿ ತೆಲಿಕಿದ ಬರಬ್ಬ ಲಾಯ್ಕ ಆಡು ಬಣ್ಣದಿತ್ತುಂಡು ಆಂಡಲ ಏನು ಕೊಡೋದು ಸರಿ ಆಂಡಲ ಎಲ್ಲ ಬಿಟ್ಲ ಪೆಂಡಿಗೆ ಮುಂದೆ ಲಾಯ್ಕ್ ಏನು ಉಡುಪಿದ ಜನಕ್ಕಳಿಗೆ ಏನು ಮಲ್ತದ್ದು ತೋಜಾವೆ ಈ ಜನಕ್ಕಳಿಗೆ ಆ ಕಾರ್ಯಕ್ರಮ ಪೋಯಿ ಸರಿತ ಮಸ್ತ್ ಖುಷಿ ಆತುಂಡು ಈ ಸರಿತ ಕಾರ್ಯಕ್ರಮ ಆತ ಸಮಾಧಾನ ಕೊರತುಜ್ಜಿ ನವೀನ್ ಶೆಟ್ಟರ ಮುಖಾಂತರ ಶಿವಶರಣ್ ಶೆಟ್ಟರ ಮುಖಾಂತರ ವಿಜಯಣ್ಣನ ಮುಖಾಂತರ ಈ ಕಾರ್ಯಕ್ರಮ ಕೂಡೊಂದ್ಸರಿ ಕೃಷ್ಣನ ಸನ್ನಿಧಾನಡು ಪೊರ್ಲುಡು ಆವಡ ಬಣ್ಣದ ಎಣ್ಣುವೆ ಭಾಗವಹಿಸಿನ ಕಲಾವಿದರಿಗೆ ಗೆಡ್ಡೆ ಮಲ್ಪಡ ದೇವರು ಉತ್ತರೋತ್ತರ ಶ್ರೇಯಸ್ ಅಭಿವೃದ್ಧಿ ಮಲ್ಪಡ ಮಿತ್ತು ಕಾಂಡಲ ನಿಗುಲು ಪ್ರಾಕ್ಟೀಸ್ ಪೂರ ಲೈಕ್ ಮಲ್ತು ಮಲ್ಪಲೆ ಶಿರು ಸಾಲ ಪಂದಿನ ನಕನೆ ನಾನೆಲ್ಲ ಎಡ್ಡೆ ತೆಲಕ್ಕೆ ಬರ್ಪೋಪಿನ ಒಂಜಿ ಆ್ಯಕ್ಷನ್ ಮಲ್ಪೊಡಿತ್ತುಂಡು ನಾಲ್ ಎಡ್ಡೆ ಆವಡವು ಎಡ್ಡೆ ಮಲ್ಪೋರು ಬಂಪುನ ಒಂಜಿ ಭರವಸೆಯನ್ನು ವ್ಯಕ್ತಪಡಿಸೋದು ದೇವ್ರ ಎಡ್ಡೆ ಮಲ್ಪಡ ಬಂತೇನು ಪ್ರಾರ್ಥನೆ ಮಾಡ್ತೇನೆ. ನಮಸ್ಕಾರ. ನೆಲ್ಲನ ಒಂಚೂರು ಬೇಜಾರಾಂಡ್ ದಯಬತ್ತು ನೀರಿನೊಂದು ಸ್ಟ್ಯಾಂಡರ್ಡ್ ಒಂಚೂರು ಲೆವೆಲ್ ಮಲ್ಲ ಮಿತ್ತದ ಅಂಚ ಜನಕಲಿ ಇರ್ನ ಮಿತ್ತು ಮಸ್ತ್ ಅಪೇಕ್ಷೆ ಮನ್ಪೇರು ನೆಲ್ಲು ಆ್ಯಂಡ್ ಮೆಲ್ಲುದ ಕಾಂಬಿನೇಷನ್ ನನ್ನ ಲಾಯ್ಕ್ ಆತೋಡು ಅಂಚ ಒಂಚೂರು ಬೇಜಾರಾಂಡ್ ಬಟ್ ಓ ಆ್ಯಕ್ಟ್ಲ ಏಪಲ್ಲ ಎಡ್ಡೆ ಆಪುಜಿ ಕಂಟಿನ್ಯೂಸ್ ಏಪಲ್ಲ ಕೊರ್ರೆ ಆಪುಜಿ ಎಂಕ್ಲ ಗೊತ್ತುಂಡು ಅಂಚ ಅದು ಸಾಧಾರಣ ಪಂಚಸ್ ಭಾರಿ ಸಾಫ್ಟ್ ಇತ್ತುಂಡು ಸ್ಕ್ರಿಪ್ಟ್ಲ ಸಾಧಾರಣ ಆತ ಬೊಕ ಒಂಜಿ ಬುಡ್ಡೆದಿ ಕಂಡ ಲಡಾಯಿ ಒಂಜಿ ಬೇತೆ ಬೇತೆ ಸ್ಕ್ರಿಪ್ಟ್ ತಕ್ಕಲು ಏಪಲ್ಲ ಮಂತೊಂದು ಒಪ್ಪೇರು ಅಂಚದ ಸ್ಕ್ರಿಪ್ಟ್ದಲ್ಲ ಪೊಸದ್ದಲ್ಲ ಎತ್ತಿಜಿ ಸೊ ನಿಖಲ್ ಆ್ಯಕ್ಟಿಂಗ್ದ ಟ್ಯಾಲೆಂಟ್ ಉಂಟು ನಿಖಲ್ನ ಟ್ಯಾಲೆಂಟ್ಲ ಮಸ್ತು ನಮ್ಮ ತೂತಲ್ಲ ಆತ ಸುಲಭಡ ಅವು ಏನಾಗಲ ಉಪ್ಪುಜವು ಅಂಚದ ಇನ್ನಿತ ಶೋಟ್ ಲೆಕ್ಕ ನಿಖಲ್ನ ಸ್ಟ್ಯಾಂಡರ್ಡ್ ಪ್ರಕಾರ ಮಸ್ತ್ ಡೌನ್ ಉಂಡು ಅದರ್ವೈಸ್ ಓಕೆ ಆ್ಯಕ್ಟ್ ಎನಿವೇ ಸ್ವಾಮಿಲ್ ಪನ್ಲಕ್ಕನೆ ನಿಕ್ಲೆಗ್ ಬಲ್ಲ ತೆಲ್ಪೆಲ್ಲ ಮೂಜುಂಡು ಐಟ್ ಒಂಜಿ ಜನಕ್ಲೆಗ್ ನಿಖಲ್ನ ಕ್ಲಾಸ್ ತೋಜಪಾಡು ನಿಖಲ್ನ ಲೆವೆಲ್ ತೋಜಪಾಡು ಆ್ಯಂಡ್ ದೇವರಿಗೆ ಕೈ ಮುಟ್ಟುವೆ. ಥ್ಯಾಂಕ್ ಯು. ನೆಲ್ಲು ಆವ್ರೇಜ್ ಆ್ಯಕ್ಟ್ ಬನ್ನಲ್ಲಿ ಅಂದರ ಉನ್ಮನ್ ಪೂಜ್ ಇಟ್ ವಾಸ್ ಆವ್ರೇಜ್ ಒಂಜಿ ಏನು ಪಂದಿತ್ತೆ ನಿಕ್ಲಿಗೆ ಒಂಜಿ ವೀಕ್ನೆಸ್ ಉಂಡು ಆಂಡಲ ಅವು ದಾದಾಂಡ್ ಮೆಲ್ಲು ವಾಯ್ಸ್ ಚೇಂಜ್ ಮಂತದ್ದು ಪಾತೆರ್ನಾಗ ಅವು ತಿಕ್ಕೊಂದೆ ಹೆಚ್ಚಿ ಅಂಚೆ ಪುರ ಒಂಚೂರು ಪ್ರಾಬ್ಲಮ್ ಆಯ್ತು. ಆಲ್ ದಿ ಬೆಸ್ಟ್ ನೆಲ್ಲು ಇರು ಮನ್ಪೋರ್ ಇನಿ ಹತ್ರ ಎಲ್ಲ ಮನ್ಪೋರ್ ಆಲ್ ದಿ ಬೆಸ್ಟ್. ಪರಮ ಪೂಜ್ಯ ಸ್ವಾಮಿಲ್ ಪಲ್ಲಕ್ಕನೆ ಬಹುಶಃ ನನ್ನ ದುಂಬದ ದಿನಟ್ಟು ಇಡೀ ಉಡುಪಿದ ಜನಕಲೇನು ತೆಲಿಪವಂಚಿತ್ತಿನ ಕಾರ್ಯಕ್ರಮ ಖಂಡಿತವಲ್ಲ ನಮ್ಮ ಕುಸಲ್ದ ಈ ಕಲಾವಿದರನಕಲು ಮಾತೆಲ್ಲ ಸೇರಿದ ಕೊರಡು ಐಕ್ ಶ್ರೀಕೃಷ್ಣ ಪರಮಾತ್ಮೆ ಮುಖ್ಯ ಪ್ರಾಣ ಅನುಗ್ರಹ ಮಲ್ಪಾಡು ಉಡುಪಿದ ಚಂದ್ರಮೌಳೀಶ್ವರ ಅನಂತೇಶ್ವರ ದೇವರನ್ನ ಕೃಪೆಲ ತಿಕ್ಕಡು ಪಂದು ಪನೊಂದು ಪರಮ ಪೂಜ್ಯ ಸ್ವಾಮಿಲ್ ನಕಲಿಗೆ ಸಾಷ್ಟಾಂಗ ಅಡ್ಡ ಬೋರೊಂದು ತೀರ್ಪುಗಾರನ ಪೀಠೊಡ್ಕೊಳ್ದಿನ ವಿಜಯಣ್ಣಗ ಅಂಚನೆ ಡಾಕ್ಟರ್ ಶಿವಣ್ಣಗ ಸೊಲ್ಮೆಲಿನ ಸಂದ ಒಂದು ಇತ್ತೆ ಕಲಾ ಚಾತುರ್ಪುಣ ಮೆರೆಪೈನ ಕಲಾವಿದರಿಗೆ ವಂದನೆ ಮಲ್ತಂದು ಕಲಾಭಿಮಾನಿಗಳಿಗೆ ವಂದನೆ ಮಲ್ತಂದು ಈ ಲೇಸ ನಡಪಾರೆ ಮಲ್ಲ ಮಟ್ಟಿನ ಸಹಕಾರ ಮಲ್ದಿನ ಸಹಕಾರ ಕೊರ್ತಿನ ಪ್ರಾಯೋಜಕರಿಗೆ ವಂದನೆ ಮಲ್ತಂದು ಇನಿತ ಹೇಗಿರ್ದಾಗತ್ತೊಂದಿಲ್ಲ ಮಾತಿರಗ್ಲ ಸೊಲ್ಮೆ